ಸೊಲ್ಮೆ ತುಳು ಯೂಟ್ಯೂಬ್ ಚಾನಲ್ದ ಐವನೇ ಏಕೆದ ಸಂಭ್ರಮನು ಮಾತ ತುಳುನಾಡ್ದ ನಮ್ಮ ಬೀಡಿ ಕಟ್ಟುನಗಲೇ ಎಂಕಲ್ ಅರ್ಪಣೆ ಮಂತಂದಲ್ಲ. ಬೀಡಿದ ಕಸುಬುದ ಬಗ್ಗೆ ಎಂಕಲ್ ನೀನಿ ಪಾತೆರಕ ಒಂಜಿ ಬೀಡಿದ ಕಟ್ಟಡ ಏತು ಪೋಡು ಸರಿ ಬಾಯ್? ಅವು ದುಂಬು 25 ಇತ್ತು, ಇತ್ತ 24 ಮಂತ್. ವನಸ್ ಖುಷಿ ಆಪುಜ? ವನಸ್ವನ್ನ ಖುಷಿ ಆಪುಂಡು, ತಿಕ್ಕುನು ಅಂತೆ. ಶರಿಪಾಕನ ಬ್ರೆಂಚಡ್ ಅರ್ನ ಪೊಪ್ಪ ಪುಣೆರ್ದು ಇತ್ತೆ ಮುಟ್ಟಲ್ಲ. ಆ ತೂಕುನಿ ತೂಕದ ನೆಟ್ಟೆ ತಕ್ಕಡಿ ನೆಟ್ ಇತ್ತಗಳ ಮೆಜರ್ಮೆಂಟ್ ಗೊತ್ತಾಪುಂಡು ನಂಗೆ ಅವು. ಏತ್ ಆ? ನೆಟ್ ತೂಕುದು, ಹೈಟ್ ತೂಕುನಲ್ಲ, ಇದು ಕರೆಕ್ಟ್ ಅವೇ ತೂಕ. ಏತು ಖುಷಿ ಉಂಟು ದೊಡ್ಡ ಇರೆಗ್ ಈ ಬೀಡಿ ಕಟ್ಟುನ ಇಟ್ಟು? ಮಸ್ತ್ ಖುಷಿ ಉಂಟು. ಮತ್ತೆ ಇತ್ತೆಲ್ಲ ಕಟ್ಟುಗನ್ನದೇ ಕಟ್ಟುನು ಗೊತ್ತಂತೆ. ಈ ಬದುಕದಂಜಿ ಬಂದಿದ ಪಡಿ. ಬಂದಿದ ಪಡಿ. ಬೊಕೊಂಜಿ ರಡ್ಡು ಪುಲ್ಲಿಯಲ್ಲಿ ತೂಯರುಂಡು. ಮತ್ತೆ ಪಂಡ ಅಪ್ಪೆದಾಂತಿನ ರಡ್ಡು ಜೋಕು ಬರ ಐಕ್ಲೆ ನನ್ ತೂವಾಡೆ.